ಇತ್ತಿತ್ತೆ ಆಯ್ ಇಲ್ಲಾಗ ಬೋಡಾ ಬೋಡ್ಚ ಟೈಮಿಗೆ ಬರೋದಿಲ್ಲ ಅವತ್ತಂದೆ ಆಯ್ ಮಸ್ತ್ ಬದಲಾತ್ಲೇಕ ತೋಜೋದಿಲ್ಲ ಇಜ್ಜಿ ಡ್ಯಾಡಿ ಅಂಚದಾಲೆ ಇಜ್ಜಿ ಇರ್ದಾಲಕೇನು ಜರತೆ ಅಂಚವಂತೆ ಆಯ ಕೇರ್ಲೆ ಸಾತಿ ಕುಡಲ ಕಾಲ್ ಕೊರು ಆಯ್ ದಿಪ್ಪೆನ ತು ಡ್ಯಾಡಿ ಕಾಲ್ ಕಟ್ ಮಾಡ್ತೆ ಓಲಾ ಬತ್ತೇನಾ ತೋಜೋಡು ಬರಡಾಯ್ ಇನಿ ಆಯಗ ರಡ್ಡು ಪಾತೆರಡಿ ಅಲ್ಲೇ ಬರ್ತೀನಿ ಧನು ಆಡೇಡಿ ಈತ್ ಬರ್ ದೂರ ಹೋಯ್ತಮ್ಮೆ ಈ ಇಲ್ಲಡೆ ರಡ್ಡಿ ಜನ ನಿಕ್ಕೋಸ್ಕರ ಕಾತೋದ್ನಲೆ ಪಂಪಡ ಜ್ಞಾನುಂಡ ನಿಕ್ ಅತ್ತೆ ಈ ಒಟ್ರಾಸಿ ನಿನ್ನ ಖುಷಿ ಪ್ರಕಾರ ತಿರುಗೊಂದುಲತ ದಾನ ವಿಷಯ ಅಂಚ ಕೇಂದ್ಲೆ ಡ್ಯಾಡಿ ಅಂಚದ ನಿಕ್ಲು ಒಣಸ್ ಮಾಡ್ಕೊಡಿ ಓ ನಿಖಲು ಒನಸು ಮಾಡ್ತೊಡಿತ್ತನು ಸರಿ ಎಡ್ಡೆ ಪಾತೆರ ಈ ಒರಾಂಡಲ ತೂತಾನ ನಿನ್ನ ಮಮ್ಮಿ ತೀರ್ದು ಈತು ವರ್ಷ ಆಂಡಲ ಒರಾಂಡ್ಲ ಯಾನ ನಿಕ್ಲೆ ರಡ್ಡಿ ಜನ ಬಿಡ್ದು ಒನಸು ಮಾಡ್ತಾರೆ ಉಂಡ ಪಣ ಇನಿ ನಿಕ್ಕರು ಒನಸು ಮಾಡ್ಕೊಡಿತ್ರತ್ತ ಓ ಪ್ರಸಾದ್ ಬಲ ನಿಂದೆ ಗೊಂತ ಪಾತೆರನ್ನು ಓ ಓ ಬೇಗ ಡ್ಯಾಡಿ ಮನಸ್ಸು ರೆಡಿ ಮಾಡ್ತಾರೆ ಓ ಹಲೋ ಏರೆ ಅಂದ ದಾದನ್ ರಘುಪತಿಗೆ ಓಳು KMC-ಡಾ MLC ಉಡ್ಲೇನ ಆವು ಏನೆಲ್ಲ ಕಾಂಡೆ ಬರ್ಬೆ ಆವು ಸರಿ ಡ್ಯಾಡ್ ಹೆರ್ನ ಕಾಲ್ ಅವು ನೀಕ್ ಗೊತ್ತುಂಡ ಬಾಬಾ ಎನ್ನ ಕ್ಲೋಸ್ ಫ್ರೆಂಡ್ ರಘುಪತಿ ಬಂದದು ಆಯಗ ಆಟ ಪ್ರಾಬ್ಲಮ್ ಅಂಚ ఆయన KMC ಅಡ್ಮಿಟ್ ಮಾಡ್ತೀರಿಗೆ ಇತ್ತೆ MLC ಉಳ್ಳೇ ಬಂದು ఆయన ಮಗೆ ಸೂರಜೆ ಫೋನ್ ಮಾಡ್ತೀನಿ ಅಂದೆ ಡ್ಯಾಡಿ ಆಫತ್ತೆ ಅಂದು ಈ ಬಲಸು ಬಾಬಾ ಬತ್ತನ ಮಗ ಫುಲ್ ಉಂಟ ಬರ್ಸಿ ಡ್ಯಾಡಿ ಎನ್ನ ಫ್ರೆಂಡ್ ಬಾಡ್ಲಿತ್ತು ಅಂಚ ಬಂದಿ ಫುಲ್ ಉಂಟು ಸಾರಿ ಡ್ಯಾಡಿ ಅಂದಂದು ನಿಕ್ಕಿತ್ತೆ ಇಲ್ಲದ ನುಪ್ಪು ಸೇರುಜಿ ದಯಪಂಡ ನಿಕ್ಕಿತ್ತೆ ಕೈ ಕೊಂಜಿ ಕಾರು ಕೊಂಜಿ ದೋಸಿನ ಉಳ್ಳೇರು ನಿನ್ನ ಕಿಸೆ ಗಟ್ಟಿ ಪುನಗ ನಿನ್ನೊಟ್ಟಿಗೆ ಮಸ್ತ್ ಜನ ಉಪ್ಪೇರು ಅವೇ ನಿನ್ನ ಕಿಸೆ ಖಾಲಿ ಅವಡಿಗೆ ವಾ ಮಗೆಲ ನಿನ್ನ ಮಗದು ಪೂಜೆ ಸಾರಿ ಪಂಡದ ಡ್ಯಾಡ್ ಈಗ ಮನಸ್ಸು ಮಲ್ಪ ಬೊಕ್ಕ ಸಾರಿ ಪಾರ ಮಗ ನಿನ್ನ ಎಂತೆಲ್ಲ ಕಲ್ತ ನಮ್ಮ ಪೂರ ಆಫೀಸಿಲ್ಲ ಏನಾದ್ರು ಒರಿಯದೇ ತೀರ ಭಾರಿ ಭಂಗ ಅಂಚಾದೆ ಈಲ ಒಂದು ಬಿಸ್ನೆಸ್ ಕೂಡ ತಗೋ ನೋಡು ಎಲ್ಲೆಡ್ದು ಬಕ್ಕ ಈ ಆಫೀಸಿಗೆ ಬರ ಧನು ಮುರಾಣಿ ಎನ್ನ ದೋಸಿ ನಮ್ಮ ಆಫೀಸಿಗೆ ಬರ್ತಿತ್ತೇನೆ ಆರೆಗೆ ಗುರ್ತಿಯ ಮಗಳಿಗೆ ಎಲ್ಲೇ ಯಾನ್ಲ ಇಲ್ಲಬಹುದು ತೂದ್ವರೆ ಕಣ ಡ್ಯಾಡ್ ಪ್ಲೀಸ್ ಸಾರಿ ನಾನು ಆಲ್ರೆಡಿ ಒಂದು ಪೊಣ್ಣನ್ನು ಸೆಲೆಕ್ಟ್ ಮಾಡ್ತದ ಜೋಕುಲು ಎಲ್ಲಿ ಪುನಗ ಏಪೋರ ಮಲ್ಲೇಜರತ ಪನ್ಪುನ ಆಸೆ ಅವೇ ಜೋಕುಲು ಮಲ್ಲೆ ಅದು ಇಂಚೆ ಮಾತ ಬೇನೆ ಕೊರ್ನಾಗ ದಾಯ ಗೀತ ಬೇಗ ಮಲ್ಲಾಯರ್ ಪನ್ಪುನ ಬೇಜಾರು ಸರಿ ಈ ತೂವಿನ ಪೊಣ್ಣು ಅಂತ ಡ್ಯಾಡ್ ಅಕ್ಲ ಇನ್ನು ಬದುಕುಡನ
ಸಂಗ